ತುಲೆ ತುಲೆ ಎಂಗಲ ಸಾನ್ ಬಾಬಾ ಕಾರ್ ಹೋಗ್ ಅಂತೀರ ವಾಪಸ್. Hi but family guys, good evening ಮಾತಾಡಿಗ್ಲಾ. ಇಂಥ ಬ್ಲಾಗ್ ದಾದ ಬಂಡಿತ್ತೆ ಸಾನ್ ಇಲ್ಲ ಯಾನ್ಲ ಮುಲಂಗನ ಮಾಡಿ ಪೋಂದಲ್ಲ ಒಂಚೂರು ಟೆಸ್ಟ್ ಉಂಡಿಗೆ ಬೈದಿರ. ಸೊ ಏಪಲ monthly monthly test ಪುಂಡತಿ test ಬರ್ಚಾ ದಾಯೆ ದಾಲ ಮಾಪುಜೇರ್ ಮಗ ಪೋಯ್ ನಮ್ಮ ವಾಕಿಂಗ್ ಮಂತ ಒಂದು ಪೋಯ್ ಅವೇ ತೆಲಂಗಾಣ ಸಾನ್ ಬಾಬಾ ಪೋಡಿಯರು ಅಂತೆ. ಬಟ್ ಅಲ್ಲಿ ದಾಲ್ ಇಜ್ಜಿ ಒಂಚೂರು ಟೆಸ್ಟ್ ಮಾಡ್ಬೇರು ಅತಿ ಅತಿ ಆ ಬಾವು ನಮ್ಮೈತೆ ಅಂಗಡಿ ಪೋಯ್ ಅಂಗಡಿ ಪೋಯಾ ಪೈ ದಾದಿ. ಹಾ ಡಾಕ್ಟರ್ ನಡೆ ಪೋಪಿನ ಅತ್ತನಮ್ಮ ಬಲ್ಲಿ. ಪೋಯಾ ಹಾ ಪೋಯ್ ಹೋದ್ ಮತ್ತೆ ಬತ್ತ ಟೆಸ್ಟ್ ಪೂರ ಮಲ್ತೇರಿ ಸಾನ್ ನೀನು. ಡಾಕ್ಟರ್ ದಾದ ಮಲ್ತೇರಿ ರೇಗೆ ಡಿಗ್ ಡಿಗ್ ಮಾಡ್ತೇರಿ. ಎಂಚ ಡಿಗ್ ಡಿಗ್ ಮಾಡ್ತೀನಿ? ಸೂಜಿ ಕೊಡ್ತಿದ್ದೀರ ಅದೇ ಅದೇ. ಹಾ ಜೈ ಪೋಯಾ. ಗೈಸಲ್ಲಿ ರಾಜರ್ ಬಿದ್ದಡಿಯರ್ ತೊಟ್ಟೆಲ್ಲ ಏನ್ ಬರಬಹುದು ಅಂದತೆ. ಈ ಸತಿ ಪಚ್ಚೆ ತೊಟ್ಟೆ ಅದೇ ರಾಜರ ನಮ್ಮ ಪಚ್ಚೆ ಪಚ್ಚೆ colour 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 ತಟ್ಟೆ. ಪಂಡಲ ಮಗಳ ಎಂಚ ಟೆಸ್ಟ್ ಮಾಡ್ತೇರಂದು ಗುಂಗುಶ್ ಬಾಪುಣ ಕಾಟುಂಡು ಕಾಟುಂಡು ಗುಂಗುಸ್ ಬರೋದುಂಡು. ಸಾನ್ ಬಾಬುಗೆ ಸ್ಪೆಷಲ್ ತುಲೆ ಕೊಕ್ಕ ಕೊಕ್ಕನ ಸಾನ್ವಿಂದು ಒಂದು ದಾದಿ ಸಾನ್ವಿ ಕೊಕ್ಕನ ದಾದೊಂದು ಸೋಯಾಬೀನ್ ಸೋಯಾಬೀನ್ ಅತ್ತೆ ಇದಕ್ಕೆ ಇಷ್ಟನೇ ಸೋಯಾಬೀನ್. ಗೈಸ್ ತುಲೆ ಒಂದು ರಾಗಿ ಲಾಡ್ಲ ರೈಸ್ ಲಾಡ್ಲ ರೆಡಿ ಆತಂದ್ರೆ. ಸೊ ಒಂದೇನಿತೆ ಸೀಲ್ ಮಲ್ಕೊಡ್ ನಮ್ಮ ಎಂಗಲ್ಲ ಸಾನ್ ಬಾಬಾ ದಾದಿ ಸಾನ್ ಬಾಬಾ ತಾನಾ ಪೂಜೆ ಅಮ್ಮ ವೀಡಿಯೋ ಮಂತನತೆ ಟಕ್ ಟಕ್ ಮಾಪುನು. ಆಪುಜಿ ಇರೇತು ಓತುಂಡಲ್ಲ ಆಪುಜಿ ಆಪುಜಿ. ಸೊ ಒಂದೇನೈತೆ ಪೂರ ಸೀಲ್ ಹಾಕರೆ ಉಂಡು ನಂಗೆ ನಮ್ಮ moms kitchen current ಇಜ್ಜಿ ಅಂಚ ಅದು ಇಡೇ ಕಂತೀನಿ ನಾನು ಒಂದೇನಂಜಿ ಸೀಲ್ ಹಾಕರೆ. ಸೊ ನೈಟ್ ರಡ್ಡು ಬಗಿತ ಲಾಡ್ ರೈಸ್ ಲಾಡು ತುಲೆ ಒಂದು ರೈಸ್ ಲಾಡು ಒಂದು ರಾಗಿ ಲಾಡು ಒಂದು ರೈಸ್ ಲಾಡು ತೂ ಒಂದು ಪರ್ನಿಕ್ಲೆ ತೋಜೊಂದುಪ್ಪು. ಸೊ ನಿನ್ ರಪ್ಪ ರಪ್ಪ ಪ್ಯಾಕ್ ಮನ್ಪುಗ ನಮ್ಮ ಗೈಸ್ ತುಲೆ ಏರ್ ಬೈದೇರ್ ತುಲೆ ಏರೊಂದು ಕಮೆಂಟ್ ಬಾಕ್ಸ್ it ಬಾಡ್ಲಿ ಏರು. ಹಾಯ್ ಮಲ್ಬ್ಲೆ ಹಾಯ್ ಮಲ್ಬ್ಲೆ. ಹಲೋ ನಿಕುಲ್ ಎನ್ನಾರು ಮೊರನ್ ಮಂದ ಬ್ಲಾಗ್ ತೂದುಪ್ಪಾರು ಬೆಂಗಳೂರು ಪೋದಿತ್ತೀರು ಕೊಡ ಬತ್ತೀರು ಮೊರಡಿ ಅಪ್ಪಕ ಗೊತ್ತಾಂಡೆ ಫಂಕ್ಷನ್ ಗೆ ಬತ್ತಿತ್ತಾರತೆ ರೀಸೆಂಟ್ ಆದ ಬ್ಲಾಗ್ ಬೋರಿನಿ. ಸೊ ರಜೆಟ್ ಬೈದೇರಿತ್ತೆ ಅತ್ತೆ ಅಪ್ಪಕ ಪಾತರ್ಲ ಪಕ್ಕ ಅರೆಗ್ ನಾಸಿಗೆ ಅಪ್ಪನತೆ ಅದೇ ತುಲೆ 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 ಏತ್ ಬ್ಲಶ್ ಏತ್ ಬ್ಲಶ್ ಆಪೇರ್ ಝೂಮ್ ಬಂದ ತುಲೆ ಮಕ್ಕಳು ರಡ್ ಜನ ಬಿಸಿ ಇಲ್ಲೇರ್ ಮೇರ್ ಇಲ್ಲಿ ಕಟ್ಟುನ್ಗೆ. ಹಾ ಪೊಯ್ಯಡ್ ಇಲ್ಲಿ ಕಟ್ಟುನ್ಗೆ ಅದೇ ಬೆಂಗಳೂರು ತಿಕ್ಕು ಜಾನ್ ಇಂಚ ಪೊಯ್ಯ ಕಟ್ಟಾರೆ ಅದೇ ಅಜ್ಜತೆ. ಬೆಂಗಳೂರು ಬೀಚ್ ಉಂಡ ಪೊಯ್ಯಾರ ಪೊಯ್ಯ ತಿಕ್ಕಾರೆ ಅಂಚ ತುಲೆ ರಡ್ಡಪ್ಪ ಫುಲ್ ಬಿಸಿ. ಅವು ಸಿಟಿ ಅತ್ತೆ ಪೊಯ್ಯ ಪುಣಿ ಬಕ್ಕ ಅದೇ ದಕ್ಷ ಬಾಬಾ. ಹಾ ಸಿಟಿ ಹತ್ತತೆ ಅಂದ್ ಉಲಾಯತೆ ಒಂದು ಒಂದು ಜಿಂಜ ಅವನ್ ಕೂಡ ಶೇಪಾ ಶೇಪ್ ಕೊರ್ರೆನಾ ಸಾನುಲ ಬಿಸಿ. ಹಾಯ್ ಮಲ್ಪ್ಲೆ ಹಾಯ್ ಸನ್ ಬಾಬಾ ಹಾಯ್ ಮಲ್ಪ್ಲೆ ಸಣ್ಣ. ಹಾ ಪೊಯ್ಯದೆಪ್ಪುನ ಒಂದು ಗೊತ್ತುಂಡಿರ್ ಪೊಯ್ಯದೆಪ್ಪುನ ಒಂದು ಹಾಯ್ ಮಲ್ಪ್ಲೆ ಅಂಜಿ. ಏ ಏರ್ ಬೈದಿ ಇರ್ತಲೆ ಒಂದ್ ಏರ್ ಬೈದಿನಿ ದಕ್ಷಣ್ಣ. ಎಂಗಲ್ಲ ದಕ್ಷ ಇಲ್ಲ ಸಾನುಲ್ಲ ಕಾಂಡೆ ಕಾಂಡೆ ಸುರು ಮಂದಿರು ಪೊಯ್ಯೆಡು ಗೊಬ್ಬರೆ. ಅದೇ ಅತ್ತೆ ಶಾನ ಪೊಯ್ಯೆಡು ಗೊಬ್ಬರ ಸುರು ಮಲ್ದಿನ. ಆ ಏರ್ದ ಬತ್ತಾತ್ತೀನಿ ಪುಡಾಯಿ ಪುಡಾಯಿ ಬತ್ತಾತ್ತೀನ ಅಂದೆ ಒಪ್ಪ ಒಪ್ಪ ತುಲೆ ತುಲೆ ಎಂಗಲ್ಲ ಸಾನ್ ಬಾಬಾ ಕಾರ್ ಹೋಗ್ ಅಂತೀರ ವಾಪಸ್ ತಾತೆ ಸಣ್ಣ ಒಪ್ಪ ಒಪ್ಪ ಈರ್ ನೆಕ್ ಪಾಡೊಂದುಲ್ಲಾರ ಅಣ್ಣ ಐಕ್ ಪಾಡೊಂದುಲ್ಲೇರು. ಉಪ್ಪಾಡಿಯಾ ಹಾ ಚೂರುಪ್ಪಾಡು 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 ಅದೇ ದಾಕ್ಷ ಬಾಬಾ ಚೂರು ಬನ್ನಿ ಚೂರು ಬನ್ನಿ. ಹ್ಮ್ ಹಾ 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 ಉಪ್ಪಾಡ ಆಂಡ ಗೈಸ್ ಎಂಗುಲಿತ್ತೆ ನಮ್ಮ ಮುಲ್ಪದನೆ ಒಂಜಿ ಅಂಗಡಿಗೆ ಪೋಂದಿಲ್ಲ ತುಲೆ ಎದೊಡ್ಡ ಪೋಂದಿಲ್ಲ ಎರಡು ಜನ ಸಾರಿ ಮೂಜಿ ಜನ ಮೂಜಿ ಜನ ಪೋಂದಿಲ್ಲ ಕೈ ಕೈ ಹೊತ್ತಂದು ಅದೇ ಜೋಕ್ಲೆ ಬರ ತಿಂದ್ರೆ ಬೋಡ್ಗೆ ಎಂಗಲ ಮಲ್ಲ ಬಾಲೆ ಗೊತ್ತೆ ತಿಂದ್ರೆ ಬೋಡ್ಗೆ ಐಕ್ ಮಲ್ಲ ಬಾಲೆ ಗೊಂದೆ ತಂದು ಪೋಪಿನಿ ಎಂಗುಲ್ ಅತ್ತೆ ಅಪಕ ಎಂಕ್ಲೆಗ್ ಮೂಲು ಅಂದ ಅಮ್ಮನಕ್ಲೆ ತೊಡು ಆಪುಂಡು ಅಮ್ಮನಕ್ಲೆ ಕಾಲು ಒಂಜಿ ಅಮ್ಮಗ್ ಮಾತ್ರ ತೊಡು ಆಪಿ ಅಂಚ ಮುಲ್ ಮುಲ್ಪದನೆ ನಮ್ಮ ಸಾನ್ವಿನ ಒಂಜಿ ಕೂಸಿನ ಮನೆ ಉಂಡು ತುಲಿ ಮುಲ್ಪ ಪೋಂತಿರತ್ತೆ ಸಾನ್ವಿ ಆಯ್ತಾ ಬರೀಟ ಒಂಜಿ ಶಾಪ್ ಉಂಡು ಅಡೆ ಪೋಯಿ ಅಂದ ರಿಕ್ಷಾಲ ಬತ್ತನಲ್ಪ ಪೋಯ್ ಗೈಸ್ ಎಲ್ಲಿ ಬಾಲೆ ಚುಕ್ಕಿದೆ ಪುನ್ ಬಕ್ಕದ ಎಲ್ಲಿ ಎಲ್ಲಿ ಬಾಲೆ ಚು ಲಾಲಿಪಾಪ್ ತೊಂದಿರ್ ದತ್ತದ ಇಲ್ಲ ಆಡ್ಕೊರ್ಪೆ ಅವತ್ತೆ ಎರಡು ಜನ ಕುಲ್ ತಿಂತಿಲ್ಲ ಮೂಲು ಏತ ಪಾಪದ ಕಲ್ಲಕ ಕುಲ್ದೀರ್ ಅತ್ತೆ ಅಪ್ಪಕ ಅವೇ ಲಾಲಿಪಾಪ್ ದಿಕ್ಕಿನೇ ದಕ್ಷಿ ರೋಡ್ ಬಲ್ಪ ಇಂಚಿ ಬಲೆ ಇಂಚಿ ಬಲೆ ಇತ್ತ ಕೊನಪೇರ್ ನಿಕ್ಲೆ ಅಂತುಲೆ ಮಾತ್ರೆಗಳ ಬಡ ಆತನ ಅಜ್ಜಿಲ ಚುಕ್ಕಿ ಅಜ್ಜಿ ಅಗ್ಗಿ ಇರ್ತದೆ ಅತ್ತೆ ತುಲೆ ಬಾಬು ಶಿಲ್ಲ ತಿನ್ಪೇರು ಶಾನ್ ಬಾಬಾ ತಿನ್ಪಿನಿ ಲಾಲಿ ಚಪ್ಪು ಓ ಲಾಲಿ ಚಪ್ಪು ನಕ್ಕುನ ಹಾ ನಕ್ಕುನ ಅಜ್ಜೆರಡು ಇಂಚಕ್ಕೆ ಏನು ನಕ್ಕುನ ಅಜ್ಜೆರಡು ನಕ್ಕುನ ಇಂಚಕ್ಕೆ ಏನು ನೀರು ಇವರಿಗಿಜ್ಜಿ ದಕ್ಷಗುಂಡೆ ಒಂದು ದಾದ ನಿಕುಲ್ ಬರ ಮಲ್ತಿ ತಿನ್ನಟೆ ಹೋಗ್ಬೋದು ಹೋಗ್ಬೋದು ಚುಕ್ಕಿ ಚುಕ್ಕಿ ಬಾರೆ ಎಡ್ಡೆ ಅತ್ತೆ ಕೊರ್ಲೆ ದೊಡ್ಡ ಗೊಂತುಂಡು ಕೊರ್ಲೆ ಶಾಲು ಕೊರ್ಲೆ ಅಂತುಂಡು ಸಣ್ಣ ಇಂಚು ಬಲೆ ಇಂಚು ಬಲೆ ಇಂಚು ಬಲೆ ರಡ್ಡು ಜನಲ ರೋಡು ಬಲಿ ಅಜ್ಜಿದುಲೆ ಬಡು ಏರ್ನ ಬಡಕ್ಕೆ ಹೀರೆ ಓಡೇಡ ಅದೇ ಅಂದಂದಂದು ಇನ್ನಿತರ 2 ನಿಮಿಷ ಕೊಲ್ಲರು ಕೂಡ ಪಾರು ಏರು ಅದೇ ದಕ್ಷ ಬಾಬಾ ಅಲ್ಲಿ ದೊಡ್ಡ ಕೈಟ್ ಬಡು ಉಂಡು ನೇಲ್ಲ ಗೈಸಲ್ಲ ಕುಡಲ್ ಹಾಕಿಯರು ಕುಡಲ್ ಹಾಕಿಯರು ಬಲ್ತಿರಲಿ ಅಲ್ಲಿ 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 ಎಂಚ ಅಲ್ಲ ಅಲ್ಲ ಪೋಕ್ರಿ ಪೋಕ್ರಿ ದೋಮನ ಕುಲ್ತಲೆ ಬಲಿ ಪವನ್ ಅಕಲೆ ನನ್ನ ದಾಲಜ್ಜಿ ನೆನ್ನೆಲ್ಲಜ್ಜಿ ದಾಲಜ್ಜಿ ಬಲ್ತಾರಡ ದಾಲಜ್ಜಿ ಆವತ್ತೆ ದೊಡ್ಡಂಚ ನೆರ್ಪಿನಿ ಅವನಿಕ್ಲೆ ನೆರ್ಲಕ್ಕ ಏನುಂಡಾ ನೆರ್ಲಕ್ಕ ಒಂದುಂಡ ನಿಕ್ಲಿಗ ದಕ್ಷ ದೊಡ್ಡ ನೆರ್ಲಕ್ಕ ಒಂದುಂಡ ಎಂಚ ಗೈಸಲಿ ಒಂದು ರಾಗಿ ಸಾರಿ ಮಲ್ಪರಿ ಉಂಡು ನಮಕಿನಿ ಅಂಚಾದ್ ಇತ್ತೆ ರಾಗಿಡು ಪುನಃ ಕಲ್ಲು ಪೂರಾ ದೆಪ್ಪೊಡು ರಾಗಿಡು ಮಸ್ತ್ ಕಲ್ಲು ಅಲ್ಲಿ ತುಲಿ ಇಂದು ತುಲಿ ವೈಟ್ ವೈಟ್ ದಂಚಿನ ಕಲ್ಲು ಒಂದೇನು ಪೂರಾ ದೆಪ್ಪೊಡು ನಮ ಸೊ ಇದೇನೆ ದೆಕ್ಕದ ನುಂಗಾದ ಪೂರ ಆತಂಡು ಆನಂತಂದೇನೆ ಕಲ್ಲನ್ನು ಪೂರ ನೀಟ್ ಅದು ಉಂಡ ಇಜ್ಜ ಪೂರ ತೂದು ಕೊರಡ ಆಪುಂಡು ಜೋಕ್ಲೆಗ್ ದಾಯಪಂಡ ದಿನ ಕಲ್ಲು ತಿಕ್ಕೊಂಡು ಸೊ ರಾಗಿನಂತೂ ಮಸ್ತ್ ಕಲ್ಲು ಗೈಸ್ ಜೋಕ್ಲೆ ಗೊತ್ತಿಪ್ಪು ರಾಗಿ ನೆಂಚ ಮನ್ಪೇರ್ ಬಂದು ಒಂದೇನೆ ದೆಕ್ಕಂದೆ ಜೋಕ್ಲೆ ಕೊರ್ಪಿಲಕ್ಕನೆ ಇಜ್ಜಿ ದೆಕ್ಕಂದೆ ನುಂಗಾಂದೆ ಮಲ್ಪುಲಕ್ಕನೆ ಇಜ್ಜಿ ಸೊ ನೆಟ್ ಪಿರಂಜಿ ಬೇಲೆ ಕಲ್ಲು ನಾಡು ನನೆ ಬೇಲೆ ಸೊ ಆಂಟಿಗ್ ಆಂಟಿನ ರಡ್ಸತಿ ನಾಡ್ದಾಣತೆ ಆಂಟಿ ಕಲ್ಲು ಇತ್ತೆ ಯಾನ್ ಕುಲ್ದೆ ನಾಡ್ರೆ ಫೈನಲ್ ತೂವೋಡು ಒಂಜಿ ಕಲ್ಲು ತೂದು ಬೊಕ್ಕ ಒಂಜಿ ರಡ್ಡ್ ರಡ್ಡ್ ಸತಿ ಪಿರ ಸಾರುವ ನಮ್ಮ ಈ ರಾಗಿನ ಸೊ ಅಂಚ ಪೂರ ಮಲ್ತೆ ಕೊರ್ಪಿನಿ ಸೊ ತೂಲೆ ಗೈಸ್ ಹೆಲ್ದಿ ಫುಡ್ ನಿಕ್ಲೆ ತಿಕ್ಕೊಂದುಂಡು ಸೊ ದಯವಿಟ್ಟು ಮನ್ಪರ್ ಇಂಚಿನ ಫುಡ್ ಕೊರ್ಲೆ ಜೋಕ್ಲೆಗ್ ಸೊ ಹೆಲ್ದಿ ಆದುಪ್ಪಾಡು ನಮ್ಮ ಮಾಮ್ಸ್ ಕಿಚನ್ ಕಷಾಯ ಪ್ರಿಪೇರ್ ಮಂತೊಂದುಲ್ಲೆ ಇರ್ತುಲೆ ಕಾಫಿ ಟೀ ಪರ್ಪರ್ತುಲೆ ನಿಕುಲು ಐತ ಪಗತೆಗ್ ಒಂಜಿ ಮಲ್ಪುನ ಹೆಲ್ದಿ ಕಷಾಯ ಒಂದು ಸೊ ಒಂದು ಇತ ಮಲ್ತೊಂದುಲ್ಲೆ ಇರ್ತುಲೆ ಬೋಡಿತನ ಬೈ ಮನ್ಪೊಲಿ ನಿಕ್ಲೆಗ್ಲ ಸೊ ಮಸ್ತ್ ಎಡ್ಡೆ ಕಫಕ್ ಪೂರ ಮಸ್ತ್ ಎಡ್ಡೆ ಆಪುನು ಸೊ ನೆಕ್ ನಮ್ಮ ಜೀರಿಗೆ ಅಂಚನೆ ಕೊತ್ತಂಬರಿ ಮುಲ್ಲು ಫ್ರೈ ಮಂತ ದೀತೆ ಅಂಚನೆ ಎಡ್ಡೆ ಮುಂಚಿ ಬೊಕ ಎಕ್ಸೆಟ್ರಾ ಎಕ್ಸೆಟ್ರಾ ಕೆಲವು ಐಟಮ್ ಪೂರ ಈ ಕಷಾಯ ಜೋಕ್ಲೆಗ್ಲ ಕೊರಲಿ ಮಸ್ತ್ ಹೆಲ್ದಿ ಬಯ್ಯದ ಪೊರ್ತುಗ ಕಾಂಡದ ಪೊರ್ತುಗ ಈ ಕಷಾಯ ಕೊರಣ ಮಸ್ತ್ ಎಡ್ಡೆ ಸೊ ಇನ್ನು ನಮ್ಮ ಮಾಮ್ಸ್ ಕಿಚನ್ ಕಷಾಯದ ಪ್ರಿಪರೇಷನ್ ಆವೊಂದುಂಡು ಇತ್ತೆ ನಮ್ಮ ತಿಬಾರ್ ದೇವಸ್ಥಾನಗ್ ಪಿದಡಿಯ ಸೊ ತಿಬಾರ್ದ ಜಾತ್ರೆ ಅಂಚಾದ್ ಅಡೆಗ್ ಪಿದಡಿಯ ಸೊ ತೂಕ ಅಲ್ತ ವೈಬ್ಸ್ ಪೂರ ಎಂಚ ಉಂಡು ಪಂದ್ ಶಾಮಂತ್ ಬತ್ತಿರದ ತಂದ ಅವೇ. ಸಣ್ಣ ಪ್ಲೇ ಮಾಲ್ ಪ್ಲೇ ಪ್ಲೇ ಮಾಲ್ ಪ್ಲೇ ಸೇರ್ಕಂಡೆ ಸೇರ್ಕಂಡೆ ತಿಮಾರ್ ದೇವಸ್ಥಾನಡ್ ಒಲ್ಪ ನಮಕ್ ಪಾತೆರೈಜಿ ಮಾತ ಕಡೆಟ್ಲ ಪದ್ಯ ಅಂಚನೆ ಮಸ್ತ್ ಸೌಂಡ್ಸ್ ಮಸ್ತ್ ಇತ್ತು ನಂಚ ಅದು ಪಾತೆರಗಾಯ್ಜಿ ಮುಲ್ತುಲೆ ಸಾನ್ವಿಗ್ ಒಂಜಿ ಬ್ಯಾಗ್ ದಿತೊಂಡು. ಸೊ ಬಾರಿ ಖುಷಿ ನಮ್ಮ ಸಾನ್ ಬಾಬಾಗ್ ಯಾನ್ ಪಂಡೆ ಡೈಲಿ ಡೈಲಿ 10 ರುಪೀಸ್ ಪಾರ್ದೈಟ್ ಸೇವ್ ಮನ್ಪೊಡು ಪಂದ್ ಅಂಚ ಅದು ಹಾವು ಹಾವು ಪನ್ನೊಂದಿತ್ತೇರು ಸಾನ್ ಬಾಬಾ. ಸೊ ಮುಲ್ಲ ಇಂಕ್ ಅಲ್ಪ ಪಾತೆರೈಜಿದೆ ಪಂಡ ಸಾನ್ವಿನ ಅಜ್ಜರ್ನ ಭಜನೆ ಅವಂತು ನಂಚ ಅದು ಪಾತೆರಗಾಯ್ಜಿ. ಸೊ ಬಾಯ್ ಮಂತೊಂದು ಇರ್ತುಲೆ. ಸರಿ ಗೈಸ್, ಇನ್ನಿತ ವಿಡಿಯೋ ಈತೆ ನನ್ನ ನೆಕ್ಸ್ಟ್ the vlog ಇಡ್ತೇಕ ಆತನೇಟ stay tune subscribe ಮಲ್ಬಾರಿ ಮಾತ್ರ ಮದ ಬಚ್ಚಿ. ಟಾಟಾ ಬಾಯ್.